ಡ್ರಾಮಾಗ್ ಬತ್ತಾರೆ ಒಂಜಿ ಏತ್ ಡ್ರಾಮಾ ಮಲ್ತಾರ? ಯಾನೊಂಜಿ ನಲ್ಪ ಮುಟ್ಟ ಡ್ರಾಮಾಸ್ ಮಲ್ದೇನು. 40 ಡ್ರಾಮಾಸ್. ಪಂಡ ಕಾಪಿಕಾಡ್ನ ತಂಡ ಸೇರ್ದು ಬಕ್ಕ ಯಾನೊಂಜಿ ಶಾರದಾ ಆರ್ಟ್ಸ್ ಡ್ರಾ ವರ್ಷ ಮಲ್ತೇನೆ. ಸೊ ಅವು ಪೂರ ಟೋಟಲ್ ಮಾತ ಸೇರ್ದನಗ ಒಂಜಿ 40 ಡ್ರಾಮಾಸ್ ಮಲ್ದೇನು. ಓ ವೀರ್ನ ಫೇವರೇಟ್ ಡ್ರಾಮಾ? ಎಂಕ್ ಇಂಚೆಂಚ ಒಂಜೊಂಜಿ ಲೇಯರ್ಡ್ ಉಂಡು ಫೇವ್ರೆಟ್ ಡ್ರಾಮಾ. ನಮ್ಮ ಕಾವೇರಿ ದಾಯ ಪಂಡ ಎಂಕಂದು ಕಾಪಿಕಾಡ್ ಬರೀತಿನ ಒಂಜಿ ಫಸ್ಟ್ ಕ್ಯಾರೆಕ್ಟರ್. ಎಂಕ್ ರ್ಯಾನ್ ಟೀಮ್ ಜಾಯಿನ್ ಆಯಿ ಬಕ್ಕ ಫಸ್ಟ್ ಡ್ರಾಮಾ ಬೈದಿನ ನಮ್ಮ ಕಾವೇರಿ. ಸೊ ಅರ್ ಐಟ್ ಆ್ಯಂಡ್ ಟೈಟಲ್ ರೋಲ್ ಮಲ್ತೆ. ಸೊ ಅವು ಕ್ಯಾರೆಕ್ಟರ್ ಎನ್ನ ಆಬ್ವಿಯಸ್ಲಿ ಮಸ್ತ್ ಇಷ್ಟ ಎಂಕ್. ಬಕ್ಕ ಇಂಕ್ ಪಾರ್ವತಿದ ಕ್ಯಾರೆಕ್ಟರ್ ಇಷ್ಟ, ಬೊಲ್ಲಿದ ಕ್ಯಾರೆಕ್ಟರ್ ಇಷ್ಟ. ಅದು ಬಲೆ ಚಾಬರ್ಕದ ಕ್ಯಾರೆಕ್ಟರ್ ಇಷ್ಟ, ಮೇರಿನ. ಐಟಿಂಗ್ ಅರವಿಂದನೊಟ್ಟಿಗೆ ಕೊಂಕಣಿ ಬರೋ ಪಾತ್ರ ಎತ್ತಂಡು. ಇರೆ ಕೊಂಕಣಿ ಬರ್ಪುನಗೆ? ಅಪ್ಪಗ ಚೂರು ಬರಂತ ಇತ್ತೆ ಪೂರ ಟಚ್ ಏಜಿದಲ್ಲ. ಅಪ್ಪಗ ಪಾಪ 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 ಡೆಲ್ಲಿ ತಾವು ಲಿಲ್ಲಿ ಅಂಟ ಇಲ್ಲ ಪಪ್ಪ, ಡೆಲ್ಲಿ ತಾವು ಲಿಲ್ಲಿ ಅಂಟ ಇಲ್ಲ ಪಪ್ಪ, ವೈಗಿ ಕಾಲೆನ್ನಿಲ್ಲ ದೋನ್ ಒಡ್ಲಿ ಒಡ್ಲಿ ತಮ್ಮಡಿ ಬ್ಯಾಗ್ ಅನ್ನಿಲ್ಲ ಪಪ್ಪ, ಯಾ ಪಪ್ಪ ಯಾ ಪಪ್ಪ ಯಾ ಪಪ್ಪ ಅಂದ್. ಇಂಕ ಭಯಂಕರ ಜಾಲಿ ಮಾರ ಕ್ಯಾರೆಕ್ಟರ್ ಮಲ್ಪುನ ಬಂಡ. ಒಂದಿನ ಬಾರಿ ಬೇಜಾರಾಗ್ತೀನಿ, ನಾನು ಬಾಂಬೆ ಮಟ್ಟುಂಗಡ್ ಶೋ ಮಲ್ಪನಾಗ ಪರ ನಾಟಕಕ್ಕೆ ಮತ್ತೆ ನಮ್ಮ ಎದ್ದೂರು ಮುಟ್ಟ ಆಡಿಯನ್ಸ್ ಕುಲ್ದುಪ್ಪೇರು ಗೊತ್ತಾನೆ. ಅಕ್ಕುಲ್ ಮಸ್ತ್ ಕಾಸು ಕೊಡ್ತೇನೆ ನೆಲಟು ಅಪ್ಪ. ಕೊಂಜಿ ಜನ ಪಂತಿನತೆ ಅಬ್ಬ ಬತ್ತನ್ ಮಾರ ಬೇಜಕರ ಬಕ್ಕಿಂದು ಯಾನ್ ಉಲಾಯ್ಬೋದು ವಾ ಬುಲ್ತುದೀನಿ she ಇಂಕ್ ಇಂಚ ಪಂಡೇರಿ ಇಂಚ ಪಂಡೇರಿ ಅಂದ್. ಬಕ್ಕ ಕಾಪಿ ಕಾಡ್ ಪಂಡೇರಿ ಇಜ್ಜಿ ತುಲ ಅವು ಕಾಂಪ್ಲಿಮೆಂಟ್ ಅವು. ಆ್ಯಕ್ಚುಲಿ ಇನ್ನ ಕ್ಯಾರೆಕ್ಟರೇ ಬೇಜಕರ ಪಕ್ಕಿದ ಕ್ಯಾರೆಕ್ಟರ್. ಈ ಬಣ್ಣ ಈಲ ಅರವಿಂದನೆಲ್ಲ ಬನ್ನಾಗ ವಂಚನೆ ಬರ್ರೆ ಟ್ಯಾಂಗ್ ಹ್ಯಾಂಗ್ ಹ್ಯಾಂಗ್ ಮಲ್ತೊಂದು. ಸೊ ಈ ಕರೆಕ್ಟ್ ಮಲ್ತೊಂದುಲ್ಲ, ಎಡ್ಡ ಮಲ್ತೊಂದುಲ್ಲ ಅಂದ್ ಅರ್ಥ. But I used to enjoy that drama. ಇಂಕ ಬಾರಿ ಜಾಲಿ ಅಂತಾರೆ ಪಂಡ ಮಸ್ತ್ ಸೀರಿಯಸ್ ಡೈಲಾಗ್ಸ್ ಬುಲ್ಪುನ ಪತ್ತುನ ದಾಲೇಜ್ ಐಟ್ ಜಾಲಿ ಬಲೆ ಚಾಬರ್ಕಾಡ್. So that's one of my favourite dramas. ಓವಳ ಬೇತೆ ಡ್ರಾಮಾದ ಡೈಲಾಗ್ಸ್ ನೆನಪು ಇರ ಅಂದು ಕಾವೇರಿ ಇದೆ ಟೈಟಲ್ ಸಾಂಗ್ ದಾದ? ಕಾವೇರಿ ಅಂದು ಅಂದು ಅವನ್ ನಮ್ಮ ಕಾವೇರಿ ನಕ್ಷತ್ರ ಒಂದು ಬೊಳ್ಳಿ ಬೊಳ್ಳಿದ ಬಲಿಪುವಲು ಆಲು ತೆಲಿಪುವಲು ಆಲು ಬಕ್ಕ ನೆನ್ಪು. ಬೊಳ್ಳಿದ ಪನ್ನಿಗೆ ಬೊಳ್ಳಿ. ಬೊಲ್ಲಿದ ಬೊಲ್ಲಿ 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 ಬಾನುಡು ಮಿನ್ಕುನ ಬೊಲ್ಲಿ ಭೂಮಿಗು ಬಲಗೆ ಬುಲ್ಪುನು ಕೊರುಗೆ ಈದಾಯ್ ತೆಲ್ಪರೆ ಬಲ್ಲಿ ಕತ್ತಲೆ ದಿಂಜಿದಿ ಲೋಕ ವಿಧ ವಿಧ ಜನಕುಲೆ ನರಕ ಕತ್ತಲೆ ಕಲೆನ ಬುಲ್ಪುನು ಕೊರುಲ ಬೆಳಗಾವ್ ನಂದಾ ದೀಪ. ಎನ್ನ ವಾರ ಇಷ್ಟದ ಪದ್ಯ. ಹೆಂಗೆ ಗೊತ್ತಾಂಡ್ ಇರಿಗ ಇಷ್ಟ ಅಂತ? ಎಂತ ಗೊತ್ತಾಯ್ನಿ? ಎಂಕು ಯಾರೋ ಪೊಣ್ಣುಲ ಶುಂಠಿ ಗೊತ್ತಾಯ್ನಿ. ಎಂಕು ಯಾರೋ ಪೊಣ್ಣುಲ ಮೋನೆ ತುನ್ನ ಪಂತ ಮಕ್ಕಳೇ ಓ ಇಷ್ಟ. Pure Masti with Manjura.